ಹಾಯ್ ಮಾತರೆಗಳ ನಮಸ್ಕಾರ ಬೊಕ್ಕ ಮಾತರ್ಲೆಂಚೊಲ್ಲರು ಎನ್ನ ಡೈಲಾಗನ್ ಚೇಂಜ್ ಮಲ್ಪೊಡೊಂದು ಎನ್ನೊಂದುಲ್ಲೆ ಪಂಡಗ ಪನ್ನಲ್ ಪನ್ಪರ ಬೈಕೋಸ್ಕರ ಬೊಕ್ಕ ನಿಖಿಲ್ ಮಾತ ಎಂಚೊಲ್ಲರು ಯಾನು ಹುಷಾರಿಲ್ಲ ಕಾರ್ಬೇನೆ ಅಂತ ಕಮ್ಮಿ ಉಂಡು ಕಾರ್ಬೇನೆ ಗಂಟು ಬೇನೆ ಅಂತ ನಂದುಲ್ಲ ಅಂತ ಪಂಡೆರೂರಿ ಅಂಚ ಅದು ಕಾರ್ಬೇನೆ ಅಂತ ಕಮ್ಮಿ ಉಂಡು ಬೊಕ್ಕ ಮಗಲ್ ತಿಕ್ಕಿಯೋಲಿತ್ತೆ ಅಂಚ ಒಟ್ಟಿಗೆ ಬತ್ತ. ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಮಾತೆಲ್ಲ ನಾನಿತ್ತೆ ಬರ್ತೀನಿ ಕಾಲೇಜಿಗೆ ಮೂರು ಬನ್ನಾಗಿ ತಿಕ್ಕೇರಮ್ಮ ಇಂಚ ಎಲ್ಲವೇರು ಎಡ್ಡೆ ಕಮೆಂಟ್ಸ್ ಮಾಡ್ಕೊಂಡಿಲ್ಲರು ಆಕ್ಲೆಗೆ ಮಾತಾರಿಗ್ಲ ಥ್ಯಾಂಕ್ಸ್ ಅಂದು ಪನ್ಪೆ ಬೊಕ್ಕ ಕೆಲವು ಬ್ಯಾಡ್ ಕಮೆಂಟ್ಸ್ಲ ಬರೋಂದುಂಡು ಕೆಲವರು ಪನ್ಪೇರು ಬೋರ್ ಆವೊಂದುಂಡು ಒಂದು ಬೊಕ್ಕ ಬೋರ್ ದಾಯ ಒಂದೊಂದು ಆ ಟೈಪ್ದ ವೀಡಿಯೋ ಪೂರ ಇಷ್ಟ ಆಗ್ತದೆ ಪನ್ಲೆ ಬೊಕ್ಕ ಕಂಟೆಂಟ್ ಇದು ವೀಡಿಯೋ ಮಲ್ಪಲೆಂದು ಪನೊಂದಿತ್ತಾರೆ ಪೂರ ಕಂಟೆಂಟ್ ಪಂಡ್ ವ್ಲಾಗ್ ಆಯ್ನಿಡ್ದ ಹತ್ರ ಕಂಟೆಂಟ್ ಐಟ್ ತಿಕ್ಕುಜಿ ದಯ ಪಂಡ ಎಂಕಲ್ ತೋಜಪ್ಪವನಿತ್ತೆ ಇಂಗ್ಲ ಡೈಲಿ ರೂಟೀನ್ ವ್ಲಾಗ್ ಪಂಡನೆ ಅಂಚನೆ ಆಯ್ತಾ ಡೈಲಿ ಏನ ಮಾತ ಮಲ್ಪು ಅವೇನು ಪೂರ ತೋಜಪ್ಪವನ ಬೊಕ್ಕ ಇತ್ತೆ ಅಮ್ಮನ ಟೈಟಲ್ ತುನಗನೆ ಗೊತ್ತಾವು ಎನ್ನ ಕತೆ ನಿಖಿಲ್ನ ಜೊತೆ ಬಂದು ಅಂಚ ಪಂಡ ಎಂಕ್ಲೆ ಯಾನು ಅಮ್ಮ ಇಂಚಿನ ಮಲ್ಪುರು ಡೈಲಿಡು ಅವೇನು ಪೂರ ತೋಜಪ್ಪ ಅವನು ಅಂಚ ಶೇರ್ ಮಲ್ಪುನ ಅವು ಪೂರ ನಿಕ್ಲೆಗೆ ಇಷ್ಟ ಆಪುನು ನೆನ್ವೆ ದಯ ಪಂಡ ಒಂಜಿ ವೀಡಿಯೋಸ್ ಪೂರ ಮಲ್ಪನ ಆತು ಟೈಮ್ ಕೊಡ್ದೆಂಕ್ ಮಲ್ಪು ನಿಕ್ಲೆ ಪೂರ ಇಷ್ಟ ಆಪುನು ಪಂದು ಅಂಚದು ಒಂಜಿ ಸಪೋರ್ಟ್ ಮಲ್ಪಲೆ ಮಾತಿರ್ಲ ದಯ ಪಂಡ ನಿಖಿಲ್ ಪೂರ ಸಪೋರ್ಟ್ ಮಲ್ತಿಂಡನೆ ನನ್ನ ಅತ್ಲ ಎಡ್ಡೆ ವೀಡಿಯೋಸ್ ಮಲ್ಪರೆ ಆಪುನ ಇತ್ತೆ ಇನ್ನಿದಲ್ಲ ಆತದಲ್ಲ ಬರ್ಸಿ ಇಚ್ಚಿ ಇಜಿನ ಬರ್ಸಿ ಪುಣತ ಅಂಚದು ಪೋರೆಲ್ಲ ಹಾಕುಜಿ ಪಂಡ ಇತ್ತೆ ಅಮ್ಮಲ ವರ್ಕ್ ಪೂರ ಪೋಪಿರತ್ತ ಅಂಚದು ಇಪ್ಪುನ ಪೂರ ವೀಡಿಯೋಸ್ ಮಲ್ಪರೆ ಹಾಕುಜಿ ಸೊ ರಜೆಟ್ ಪೂರ ಇಪ್ಪನಾಗ ಖಂಡಿತವಾದ್ಲೆ ಎಡ್ಡೆ ವೀಡಿಯೋಸ್ ಮಲ್ಪ ಕಂಟೆಂಟ್ ದೀದೆ ಮಲ್ಪ ಬೊಕ್ಕ ಕ್ರಾಫ್ಟ್ ಒಂದು ಜನ ಕ್ರಾಫ್ಟ್ಗೆ ಏನೊಂದಿತ್ತು ಗೊತ್ತಿತ್ತು ನಾನು ಶೇರ್ ಮಲ್ಪೆ ಹೇಗೆ ಓ ಟೈಪ್ದ ಪಂಡ ಓ ಕಾನ್ಸೆಪ್ಟ್ ವೀಡಿಯೋಸ್ ಇಷ್ಟ ಆಗೋದು ಒಂದು ಚಾನಲ್ದು ಓನ್ಲಿ ವ್ಲಾಗ್ ಅಂದ್ರೆ ಸ್ಟಾರ್ಟಿಂಗ್ ಕೂಡ ಕುಕಿಂಗ್ ಚಾನಲ್ ಆದಿತ್ತಲ್ಲ ಕುಕಿಂಗ್ ವೀಡಿಯೋಸ್ನ ಮಲ್ದನು ಅಡುಗೆದ ಪೂರ ಅವ್ರ ವೀಡಿಯೋಸ್ಗೆ ಆತೊಂದಿದಾಲ ಎಡ್ಡೆ ರೆಸ್ಪಾನ್ಸ್ ಬತ್ತಿತ್ತಿಜ್ಜಿ ಅಂಚಾದ ಬೊಕ್ಕ ಪಂಡ ಅಂಚಾದು ವ್ಲಾಗ್ ಮಲ್ಪೊಂಡು ಡೈಲಿ ವ್ಲಾಗ್ಸ್ ಪೂರ ಪಂಡ ಮಸ್ತ್ ಜನ ಪಂಡರು ಡೈಲಿ ಎಂಚಿನ ಪೂರ ಮಲ್ಪರು ತಜಪಾಲೆ ಪಂಡ ಇದಕ್ಕೋಸ್ಕರ ಎಂಚಿನ ವೀಡಿಯೋಸ್ ಮಲ್ಪೊಂಡು ಒಂದು ಪೂರ ನಿಖಿಲ ಅಕ್ಸೆಪ್ಟ್ ಮಲ್ಪುವಾರು ಎನ್ನದ ಬೊಕ್ಕ ಒಂದೇಟದ ಅದನ್ನೆಲ್ಲ ಮಿಸ್ಟೇಕ್ ಆಂಡ ಅವೇನು ಬ್ಯಾಡ್ ಆದ ಥಿಂಕ್ ಮಲ್ಪೊಡ್ಸಿ ಏನು ಪಾಸಿಟಿವ್ ಆದೆ ಪನ್ನಿ ಇಲ್ಲ ಬ್ಯಾಡ್ ಕಮೆಂಟ್ ಮಲ್ಪಿನ ಬೇಜಾರು ಮಲ್ತೋ ನೋಡ್ಸಿ ನಿಕ್ಲೆ ಪನ್ನಿ ಪಂದು ಮಾತಲ್ಲ ಏನು ಹಿಂಚೆನೆ ಪನ್ನಿ ಆನು ಅಂಚನೆ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಲೈಕ್ ಮಲ್ತೊಂದಿದ್ದಾರೆ ವೀಡಿಯೋಸ್ ಪೂರ ಹಾಕ್ಲಿಕ್ ಪೂರಲ್ಲ ಮಾತೆರೆಗ್ಲ ಥ್ಯಾಂಕ್ಸ್ ಎಂದು ಪಂಡ್ರೆ ಅಂಚನೆ ಸಪೋರ್ಟ್ ಮಲ್ಪಲೆ ನಿಖಿಲ್ ಪುರ ದಾದ ತಿಂಡಿ ಮಲ್ದಾರೆ ಕಾಂಡೆ ಯಾನು ಇಡ್ಲಿ ಮಲ್ತದೆ ಬೊಕ್ಕ ಕೊಂಜಿ ಸಾರು ಮಲ್ತದೆ ಬೊಕ್ಕ ಬೀಟ್ರೂಟ್ ಪಲ್ಯ ಮಲ್ತದೆ ಅಂಚನೆ ಉನ್ಪು ಮಲ್ತದೆ ನುಪ್ಪು ಮಲ್ತೆ ಮಲ್ತದೆ ಬೊಕ್ಕ ಎಡ್ಡಾತಂಡು ಬೊಕ್ಕ ಒರ್ತಿ ಅಕ್ಕ ಕೇಂದಿರು ಇರೆಗ್ ಉಬ್ಬೆಸ ಉಂಡ ಅಂದು ಉಬ್ಬೆಸ ಉಂಡು ಇತ್ತಂಡ ಐಕ್ ಮರ್ದಲ ಉಂಡು ಅವು ಕುಡ್ಲಾಡ ಜ್ಯೋತಿ ಟಾಕೀಸ್ ಉಂಡತಿ ಜ್ಯೋತಿ ಟಾಕೀಸ್ ತಲ್ಪ ಅಂಚಿ ಪೋಡು ಅಲ್ಪ ಒಂಜಿ ವಿಷ್ಣುಮೂರ್ತಿ ಪಂಟ್ನಾರು ಒಂಜಿ ಸ್ಪೆಷಲಿಸ್ಟ್ ಉಲ್ಲೇರು ಆರ್ನ ಮರ್ದ ಒಂದುಂಡು ಇಂಕ್ ಅಂಚ ಬೊಕ್ಕ ಈರು ಅಂದೆ ತಲ್ಪ ಏಜ್ ತಲ್ಪ ಉಂಡು ಪಂಡಾರು ಖುಷಿ ಆಂಡು ಈರೆಗೆ ಅನ್ನ ಮಿತ್ತು ಕನ್ಸನ್ ಇತ್ತಿನ ಕೊತ್ತಾಂಡು ಅಂಚ ಈರೆಗೆ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಂಚ ಹಾಕೊಂಡು ಇಷ್ಟ ಹಾಕೊಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಒರ್ತಿ ಅಕ್ಕ ಕೇಂದಿರು ಬೆದ್ರದ ಶೋಭನ ಗುರ್ತ ಉಂಡ ಈರೆಗೆ ಅರೆಗೊಂಜಿ ಹಾಯ್ ಪನ್ಲೆಂದು ಶೋಭಕ್ಕಾಗ ಹಾಯ್ ಬೊಕ್ಕ ಯಾಂಕದ ಶೋಭ ಏರು ಪಂಡದ ಎಂಕ್ ಗೊತ್ತಾಯಿಜಿ ಎದುರು ತೂದು ಯಾನೆ ಶೋಭ ಪಂಡರಡ ಗೊತ್ತಾವು ಅಂಚ
ಬೊಕ ಆರು ಪಣ್ಣೆಕೆ ಆನು ಪಂಡೆ ಹಾಯೆಂದು ಅಂಚ ಬೊಕ ಇರೆಗ್ಲ ನಮಸ್ಕಾರ ಹಂತಿನರೆಗ್ ಅಂಚೆನೆ ಒಂದು ನಿಕ್ಲೆಗ್ ಪೆಂಟದನೆ ಒಂದು ಪಾಡುವಾರು ಪಣದಕ್ಕೆ ಪಂಡೆರ್ ಮುರಣಿ ಐಕೆ ಆನೊಂಚೂರು ಗಿಡ ಮರತ ಪೂರ ಪಾಡೊಂದುಲ್ಲೆ ನಿಕ್ಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಪುಂಡು ಎನ್ನುವೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಯಾನ್ ಈ ಎನ್ನ ಕತೆ ನಿಖಲ್ನ ಜೊತೆ ಇಡೆಗ್ ಮುಗಿಪುವೆ ಇನ್ನಿತ್ತ ಕತೆ ಎಲ್ಲೇ ಬರ್ಪ ಎಡ್ಡೆ ವಿಡಿಯೋಡು ಬಾಯ್.